ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲಾರು ಮಾತೆಲ್ಲ ಸೌಖ್ಯ, ನಾನಂತೂ ಮಸ್ತ್ ಸೌಖ್ಯಲ್ಲ. ಇನ್ನಿ ಒಂಜಿ ಹೊಸತ್ ಸ್ಯಾರಿ ಕಲೆಕ್ಷನ್ಸ್ ಬೈದುಂಡ ನಿಗಲೆ ನಾನು ಪ್ರಾಮಿಸ್ ಮಲ್ತಿದ್ದೆ ಖಂಡಿತವಾದ ಸ್ಯಾರಿ ಕಲೆಕ್ಷನ್ಸ್ನ ನಿಗಳನ್ನೊಟ್ಟಿಗೂ ತಜ್ಜಪ್ಪಾದ ಲಾಗ್ ಮಲ್ಪ ಅಂಚನೆ ಸ್ಟಾಕ್ಸ್ ಪೂರ ತರ್ಪಾವೆ ಬಂದಿತ್ತೆ. ಅಂಚನೆ ಯಾನ್ ನಿಗಲ್ನ ಎದುರುಡು ಒಂಜಿ ಇನಿ ಮಸ್ತ್ ಈ ಲೇಡೀಸ್ಗೆ ಮಾತ ಇತ್ತದ ಕಾಲಡ್ ಯಾನ್ ಸರ್ಚ್ ಮಲ್ತ್ಲೆಕ ಇಷ್ಟ ಆಪಿನ ಒಂಜಿ ಪಂಡ ಮೈಸೂರು ಸಿಲ್ಕ್ ಸ್ಯಾರಿ. ಅಂಜನೆ ಸಾಫ್ಟ್ ಸಿಲ್ಕ್ ಸ್ಯಾರಿ ಇಷ್ಟ ಮಲ್ಪುವೆರ್ ನಮಕೊಂಜಿ ಲುಕ್ ಅದು ಬೇತ ಕಡೆ ತೋಜೊಡುಂದಂಡ ನಮ್ಮ ಎಲಿಗೆಂಟ್ ಆದ್ ಅಂಚನೆ ಪಿದೈದಾಗ್ಲೆಗ್ ಒಂಜಿ ಪಂಡ ಇತ್ತೆ ಸಿಂಪಲ್ ಅದು ನಮ್ಮ ತೋಜುಡು ಬೇತಕ್ಲೆಗ್ ಎಲಿಗೆಂಟ್ ಅದು ತೋಜುಡು ಪಂಡ ಇಂಚಿತ್ನ ಸ್ಯಾರಿ ಬೆಸ್ಟ್ ಅಂದ್ ಪನೊಲಿ. ಯಾನ್ ಪಾಡ್ನ ಒಂಜಿ ರೀಲ್ಸ್ಡ್ ಒಂಜಿ 10 ನಿಮಿಷಡ್ ಮಸ್ತ್ ರಿಕ್ವೆಸ್ಟ್ ಬೈದಿನಂಚಿ ಇನ್ಸ್ಟಾಗ್ರಾಮಡ್ ಒಂದು ಮಸ್ತ್ ರಿಕ್ವೆಸ್ಟ್ ಬೈದುಂಡು ನೆಟ್ ಕಲರ್ಸ್ಲ ಓವುಂಡು ಪಂದ್ಪುರಕ್ಕೆ ಏನೊಂದು ಇತ್ತೇರು. ಸೊ ನಿಕ್ಲೆಗಳ ಲಾಗಡ್ ತೋಚ್ಪಾಕ ಪಂದಿಯಾನಿ ಈ ಸ್ಯಾರಿನ ಪಸಂದ್ ಬೈದೆ ತೂವೊಲಿ ನಿಗಲ್ ಏತ್ ಸಾಫ್ಟ್ ಉಂಡು ಪಂದ ಮುಟ್ಟುನಗನ ಏತ್ ಸಾಫ್ಟ್ ಉಂದು ತೂವೊಲಿ ಅಂಚನೆ ವ್ಯಾರ್ ಮಲ್ಪನಾಗಲ ಆತಿ ನಮ್ಗೆ ಕೊಂಚ ಕಂಫರ್ಟೇಬಲ್ ಆದಿಪ್ಪುಡು ಏಪಲ ವ್ಯಾರ್ ಮಲ್ಪನಾಗ ದಿನದ ಸ್ಯಾರಿನ ಪೂರ ಪಾಡೊಂದು ಪೋಂಡ ನಮಕವು ಏನ ಮನ್ಪೆ ದಿನದ ಸ್ಯಾರಿ ಪೂರ ಪಾಡೊಂದು ಪೋಪಿನಿ ನಮಕವು ಬರ್ನಗನೆ ದಿನ ಅದು ಕೂಡ ನಮ್ಮನ್ನೆಲ್ಲ ವೆಯ್ಟ್ ಜಾಸ್ತಿ ಪೂನ ಅಂಚ ಪೂರ ಆಪುಂಡು. ಸೊ ಓವೇ ಫಂಕ್ಷನ್ಗೆ ನಮ್ಮ ಒಂಜಿ ಕಂಫರ್ಟೇಬಲ್ ಅದು ಪೋರಪ್ಪುಜಿ ಐಕೊಂಜಿ ಸಿಂಪಲ್ ಅದು ಎಲಿಗೆಂಟ್ ನನ್ನದ ವರಮಲಕ್ಷ್ಮಿ ಉಂದೆಕ್ಲ ನಾನು ವರಮಲಕ್ಷ್ಮಿ ಫೆಸ್ಟಿವಲ್ನ ಬತ್ತಂಡು ಐಕೋಸ್ಕರ ನಾನು ತರ್ಪಾಯಿನಿ. ಎಂಕ್ ವರಮಲಕ್ಷ್ಮಿ ಫೆಸ್ಟಿವಲ್ಗೆ ಮಸ್ತ್ ಜನಕ್ಕೆ ಏನೊಂದುಲ್ಲಾರು ಇಂಚಿತ್ನ ಸ್ಯಾರೀಸ್ ಎಂಕ್ ಬೋಡು ಬಂದು ಒಂಜಿ 2-3 ಜಂತ ಆರ್ಡರ್ಲ ಆತಂಡ. ಸೊ ನಿಕ್ಲೆಗ್ಲ ಬೋಡಿತ್ತಿನ ನಂಡ ತೂವೊಲಿ ನಿಗಲು ಸಾಫ್ಟ್ ಸಿಲ್ಕ್ ಸ್ಯಾರಿ ಉಂದು ಅಂಚನೆ ತಿರ್ತಲ ಒಂಚೂರು ಡಿಸೈನ್ ಬತ್ತಿನ ಸ್ಯಾರಿ ಅಂಚನೆ ಮೂಲು ಎದುರುಡು ಮಸ್ತ್ ಒಂಥರ ಪಿಕಾಕ್ ಡಿಸೈನ್ಸ್ ಅಂಚನೆ ಲೈನ್ಸ್ ಬತ್ತಿನ ಒಂಜಿ ಸ್ಯಾರಿ. ನೆಟ್ ನಿಗಲ್ ಕಲರ್ಸ್ಗೆ ಏನೊಲಿ ಕಲರ್ಸ್ ಏತುಂಡು ನೆಟ್ ಏತ್ ಕಲರ್ಸ್ ಅವೈಲೇಬಲ್ ಉಂಡು ಬಂದು ಕಲರ್ಸ್ ಬತ್ತದ ನೆಟ್ ಬ್ಲೂ ಅಂಚನೆ ಬ್ಲ್ಯಾಕ್ ಅಂಚನೆ ಮೆರೂನ್ ಅಂಚನೆ ಪರ್ಪ್ಲಿಶ್ ಕಲರ್ ಬೊಕ್ಕೊಂಜಿ ಮೆರೂನ್ ಒಂಥರ ಲೈಟ್ ಮೆರೂನ್ ಬರ್ಪುಂಡು ಅಡ್ ಬೊಕ್ಕ ಆರೆಂಜ್ ಈತ್ ಕಲರ್ಸ್ ಅವೈಲೇಬಲ್ ಉಂಡು. ಬುಡುಂದ ನಾನು ಸೈಡ್ ನಿಗ್ಲಿಗೆ ಫೋಟೋಸ್ ಪಾಡ್ದಿಪ್ಪೆ ಓ ಎಂಡ ಕಲರ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ನಿಗಳು ಆರ್ಡ್ರ್ ಮಲ್ಪೊಲಿ ತಿರ್ತು ಕೊಡ್ತೀನಿ ನಂಬರ್ಗೆ ಆರ್ಡ್ರ್ ಮಲ್ಪೊಲಿ ಅಂಚನೆ ಬೇಗ ಸ್ಟಾಕ್ಸ್ ಮತ್ತು ಖಾಲಿ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತು ಪರ್ಚೇಸ್ ಮಲ್ತೊಂದುಲ್ಲಾರು ಬಂದು ನನ್ನ ನಿಗಲಿಗೆ ಬೇಗ ಬೇಗ ಆರ್ಡರ್ ಮಲ್ತನು 1 ವಾರ 2 ವಾರ ಪೂರ ತಾಕುಜಿ ಖಂಡಿತವಾದ 4-3 ಡೇಸ್ ಉಲಾಯಿನಿಗಲ್ನ ಇಲ್ಲದ ಕಡಿ ಇಪ್ಪುಂಡು ಸ್ಯಾರೀಸ್ ಅಂಚನೆ ಮೋಸ್ಟ್ ಶೋಕುದ ಸ್ಯಾರಿಲ ಕಾತೊಂದುಂಡು ನಿಕ್ಲೆಗೋಸ್ಕರ ಬೇಗ ಬೇಗ ಬೈ ಮಲ್ಪಲೆ ಅಂಚನೆ ಬೊಕೊಂಜಿ ಸ್ಯಾರಿಲ ಏನು ಪಂದಿತ್ತ ಸ್ಯಾರಿ ವೈಟ್ ಆ್ಯಂಡ್ ಪಿಂಕ್ ಸ್ಯಾರಿ ಬೋಡಿಪ್ಪುನಗಲು ಬೈ ಮಲ್ಪಲೆ നല്ല ಸ್ಟಾಕ್ಸ್ ಉಂಡು. ನೆತ್ತ ಬೊಕೊಂಜಿ ಮೊರಣಿ ಸ್ಟಾಕ್ಸ್ ಉಂಡು ಪಂದಿತ್ತ ಸೊ ಅವು ಖಾಲಿ ಅಂಡ್ ಬೊಕ್ಕಲ ಅಂತ ತರ್ಪಾಯೆ. ಸೊ ಬೊಕ್ಕಲ ಒಂಜಿ ಅಂತ ತರ್ಪಾಯೆ. ಸೊ ಒಂಜಿ ಸ್ಟಾಕ್ಸ್ ಉಂಡು ಬೋಡಿತ್ತಿನ ಎರಡಲ್ಲ ಅವೈಲೇಬಲ್ ಉಂಡು ಬೇಗ ಬೇಗ DM ಮಲ್ಪಲೆ. ಇತ್ತ ರೆಡ್ ಸ್ಯಾರಿನ ಎನ್ನಿಕಲ್ನ ಒಟ್ಟಿಗೂ ಶೋ ಮಲ್ತೆ ರೆಡ್ ಸ್ಯಾರಿಲಾತೆ ಮಸ್ತ್ ರಿಕ್ವೆಸ್ಟ್ ಆಯ್ನ ಸ್ಯಾರಿ ಅಂಚದು ತೋಲೆ ತೂವೊಲಿ ನಿಗಲೆ ಏತಕ ಯಾನ್ ನಿಗಲಿಗೆ ತೋಚ್ಪನಗನೆ ಗೊತ್ತಾವೊಂದು ಇತ್ತ ಕ್ವಾಲಿಟಿ ಅಂಚನೆ ಪ್ರೈಸ್ ಯಾನ್ ನಿಗಲಿಗೆ ಪನ್ಪೆ ಏತು ಪಂದ್ ಎಂಕ ಪರ್ಸನಲ್ ಆದ DM ಮಲ್ಪಲೆ ಅಡ್ ಬೊಕ್ಕ ದಾದ ಪಂಡ ಎನ್ನ ಅಂತೂ ಖಂಡಿತವಾದ ಆನ್ಲೈನ್ ಶಾಪ್ ಮಲ್ತ ನಿಗಲಿಗೆ ಒಂದು ಸೇಲ್ ಮಲ್ಪುನತ್ತು ಕೆಲವು ಜನ ಮಸ್ತ್ ಆನ್ಲೈನ್ ಶಾಪ್ ಮಲ್ತದ ನಿಗ್ಲಿಗೆ ಸೇಲ್ ಮಲ್ಪುವರ ಅಂಚೆ ಇಂಚ ಬಂದತ್ತು. ಯಾನ್ ಹೋಲ್ಸೇಲ್ ಅದಕ್ಕೆ ತರ್ಪಾದ ನಿಗಲಿಗೆ ಯಾನ್ ತರ್ಪಾದ ವೈಯಕ್ತಿಕವಾದ ತರ್ಪಾದ ನಿಗಲೊಟ್ಟಿಗೆ ಯಾನ್ ಒಂದು ಸ್ಯಾರಿನ ನಿಗಲಿಗೆ ಸೇಲ್ ಮಲ್ಪುನ ಖಂಡಿತವಾದ ನಿಗಲಿಗೆ ಲೋ ಬಜೆಟೆಡ್ ಸ್ಯಾರಿ ತಿಕ್ಕೊಡೊಂದು ಬಂದು ಯಾನ್ ಆತ ಬಂಗ ಬತ್ತದ ನಿಗಲಿಗೆ ತರ್ಪಾದ ನಿಗಲ್ನ ಇಲ್ಲ ಮುಟ್ಟ ಅಂತ ಅಲ್ಪವನು ಬೇತದಾಲ ಉದ್ದೇಶ ಹತ್ತದ ಪಂಡ ಇತ್ತೆ ಆನ್ಲೈನ್ದ ನಮ್ಮ ತರ್ಪಾವ ಕ್ವಾಲಿಟಿ ಡಿಪ್ಪುಜಿ ಅಂಚನೆ ಬೇತೆ ಕಡೆ ಇಟ್ಲ ಶಾಪ್ ಮಲ್ಪುವ ಈ ಸೀರೆಗೆ ಮಾತ ಬೇತೆ ಕಡೆ ಇಟ್ಟ 2,500 ಅಂಚನೆ 1,800 1,900 ಪೂರ ಪನ್ಪೆರಿ ಯಾನೆ ಕೇಂದೆ ಕಾರ್ಲಾಡು ಮಾತ ಅಂಚನೆ ಉಡುಪಿಡು ಮಾತ ಕೇಂದೆ. ಸೊ ಮಸ್ತ್ ಕಾಸ್ಟ್ಲಿ ಪನ್ಪೆರು ನಿಕ್ಕ ಆತ ಪ್ರೈಸಸ್ ಇಜ್ಜೆ ಐಕು ಎನ್ನ ಜನಕ್ಲೆಗ್ ಯಾನು ಲೋ ಬಜೆಟಿಡ್ ಕೊರುಡು ಪನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ. ಐಕೋಸ್ಕರ ನಿಗಲೊಟ್ಟಿಗೆ ನೀ ಹೊಸತು ಕಲೆಕ್ಷನ್ ಬೈದಿನವೆನ್ನೊಟ್ಟಿಗೆ ಶೇರ್ ಮಲ್ದಿನಿ. ಸೊ ಬೋಡಿಪ್ಪುನಕುಲು ಬೇಗ ಬೇಗ ಬೈ ಮಲ್ಪಲೆ ಅಂಚನೆ ಒಯ್ತ ಸ್ಯಾರಿ ಬೋಡಿತ್ತನ ಏನಾಂಡಲ ಸ್ಯಾರಿದ ಬಗ್ಗೆ ಡೌಟ್ ಇತ್ತನಲ್ಲ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಅಯ್ಡ್ ಬೊಕ್ಕ ದಾದ
ವಾಯ್ಸ್ ಒಂತೆ ಡಲ್ ಉಂಡು ಟ್ರಾವೆಲ್ ಪೂರ ಮಂತ್ ಬತ್ತಿನಕ ಅಂಚದು ಟ್ರಾವೆಲ್ ಪೂರ ಮಂತ್ ಬತ್ತೆ ಅಂಚದು ಅಂತ ವಾಯ್ಸ್ ಮಾತ್ರ ಡಲ್ ಉಂಡು. ನೆಕ್ಸ್ಟ್ ಸ್ಯಾರಿ ದೊಟ್ಟುಗು ನಿಗಳೊಟ್ಟಿಗೂ ಸಿಕ್ಕುವ ಜಸ್ಟ್ ಒಂಜಿ ಸ್ಯಾರಿದ ಅಪ್ಡೇಟ್ ಆದೆ. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಗೈಸ್. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವ ಏರ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಜಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕೊನೊಂದು. ಬಾಯ್ ಬಾಯ್.